ಇನಿ ನಮ್ಮ ಈ ಒಂಜಿ ಪ್ರದೇಶಡು ಸುಮಾರು 3 ವರ್ಷದ ಕಾಡ್ದ ಲೆಕ್ಕಂತ ಒಂಜಿ ಕಂಡನು ಕರಿನ ವರ್ಷ ಕೊರೋನಾದ ಟೈಮ್ ಎಂಕಲು ಇನ್ನು ಅದಮಂತದ್ದು ಪಡಿಲಿತ್ತು ಆ ಭೂಮಿನ ಎಂಕಲಿತ್ತ ಕೃಷಿ ಮಂತೊಂದುಲ್ಲ ಐತೆ ಎಂಕಲ್ನ ಮೀನ ಮುಖ್ಯವಾದ ನಾಗಬ್ರಹ್ಮ ಸ್ವಸಹಾಯ ಸಂಘದ ಪದಾಧಿಕಾರಿಗಳು ಸೇರಿದ ಎಂಕಲು ಕರಿನ 2 ವರ್ಷ ಮಂತೊಂದುಲ್ಲ ಅದೇ ರೀತಿ ಈ ಸರ್ತಿಲ್ಲ ಎಂಕಲು ಸ್ಟೂಡೆಂಟ್ನಗಳು ಬಂಡ ವಿದ್ಯಾರ್ಥಿನಗಳು NSS ಸ್ಟೂಡೆಂಟ್ನಗಳು ಬದ್ದ ಮೂಲ ಎಂಕಲ್ನ ಒಟ್ಟಿಗೆ ಸೇರುವಂತೇರು ಅಂಡ ಕೊರೋನಾ ಏನಿರ್ದು ಈ ಒಂಜಿ ಕಾರ್ಯಕ್ರಮ ಬರ್ರೆ ಆಯ್ತು ಅಂಡಲ ಎಂಕಲು ಸ್ವಸಹಾಯ ಸಂಘದಕಲು ಊರ್ದ ಜವನೀರು ಪೂರ ಸೇರಿದು ಈ ಒಂಜಿ ಪಡಿಲು ಬೂರ್ದನ ಕಂಡು ಬೆನ್ನೆರೆ ಸುರುವಂತೊಂದಿಲ್ಲ ಅಂಚಾದ ಈ ಒಂಜಿ ಪಡಿಲು ಬೂರ್ನ ಭೂಮಿ ಬಂಡ ಎಂಕಲು ಭತ್ತದ ಏತ್ ಒಂಜಿ ಪ್ರಾಧಾನ್ಯತೆ ಉಂಡು ಬಂದ್ಪಣೆ ತೆರೆದು ಎಂಕಲು ಒಟ್ಟು ಸೇರಿದು ಒಂಜಿ ಕಾರ್ಯಕ್ರಮ ಅಂತ ಏನಿದೆ ಈ ಕಾರ್ಯಕ್ರಮ ಒಟ್ಟು ನಮ್ಮ ಉಳ್ಳಾಲ್ ಬ್ಲಾಕ್ದ ಅಧ್ಯಕ್ಷರಾಗಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟರು ನಮ್ಮೊಟ್ಟಿಗೆ ಸೇರಿದು ನಂಗೆ ಕೊಂಚ ಪ್ರೇರೇಪಣೆ ಕೊರವೈದೇರು ಅಂಚೆನೆ ಅದೇನು ನಮ್ಮ ಈ ಸ್ವಸಹಾಯ ಸಂಘದ ಬರೋದಲ್ಲ ಮಾತೇನು ಬರೋದಲ್ಲ ಸ್ವಾಗತ ಬಂದಲ್ಲ ಅದೇ ರೀತಿ ಮಾಜಿ ಅಧ್ಯಕ್ಷರಾಗಿನ ನಜರ್ ಶಾ ಪಟ್ಟೋರಿ ಆರ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಸ್ವಾಗತ ಬಂದಲ್ಲ ಅದೇ ರೀತಿ ನಮ್ಮ ಪಂಚಾಯತ್ ಇತ್ಯದ ಅಧ್ಯಕ್ಷೆ ಚಂಚಲಾಕ್ಷಿ ಆರ್ಲ ನಮ್ಮೊಟ್ಟಿಗೆ ನೇಜಿ ನಡೋದಿಲ್ಲ ಅರೆಲ್ಲ ಸ್ವಾಗತ ಬಂದಲ್ಲ ಅದೇ ರೀತಿ ಇಕ್ಬಾಲ್ ಸಾಮಣಿಗೆ ಬ್ಲಾಕ್ದ ಸಂಘಟನಾ ಕಾರ್ಯದರ್ಶಿ ಇಕ್ಬಾಲ್ ಸಾಮಣಿಗೆ ಅಂಚೆನೆ ಶೇಖ್ ನಮ್ಮ ಪಟ್ಟೋರಿ ಶೇಖ್ ತುಂಬದ ಮಾರಿಮಲ್ಲ ಕಾಂಗ್ರೆಸ್ ಆರ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಸ್ವಾಗತ ಬಂದಲ್ಲ ಅದೇ ರೀತಿ ಪಂಚಾಯತ್ ಸದಸ್ಯರಾಗಿನ ರವಿ ಬೊಕ್ಕ ಇಕ್ಬಾಲ್ ಅಕ್ಕೆಲ್ಲ ನಮ್ಮೊಟ್ಟಿಗೆ ಅಂಚನೆ ಮಾಜಿ ಸದಸ್ಯರು ಇತ್ಯದ APMC ಉಪಾಧ್ಯಕ್ಷರ ಮಾಜಿ ಉಪಾಧ್ಯಕ್ಷರ ಮುತ್ತು ಶೆಟ್ಟಿ ನಮ್ಮೊಟ್ಟಿಗೆ ಅಂಚನೆ ಯಾದವ ಬೆಲ್ಚೆ ನಮ್ಮ ಸ್ವಸಹಾಯ ಸಂಘದ ಸದಸ್ಯರು ಅಂಚನೆ ದಯಾನಂದ ಗಟ್ಟಿ ಸ್ವಸಹಾಯ ಸಂಘದ ಸದಸ್ಯರು ಅಂಚನೆ ಸೀತಾರಾಮ ಮಹಾಬಲ್ ಗಟ್ಟಿ ನಮ್ಮ ಸ್ವಸಹಾಯ ಸಂಘದ ಸದಸ್ಯರು ನಮ್ಮ ಪೂರ ಸೇರಿದು ಅಂತಂದಲ್ಲ ಅದೇ ರೀತಿ ಪಂಚಾಯತ್ ಸದಸ್ಯರಾದ ವೇದಾವತಿ ಗಟ್ಟಿಲ್ಲ ನಮ್ಮೊಟ್ಟಿಗೆ ಈ ಒಂದು ಕಾರ್ಯಕ್ರಮ ಒಟ್ಟು ಭಾಗವಹಿಸಿದರು ಅಂಚನೆ ಮಾತಿರಲ್ಲ ಪಂಡ ಈ ಒಂದು ಜನಕ್ಕೆಲ್ಲ ಸೇರಿನ ಒಟ್ಟಿಗೆ ನಮ್ಮ ಸ್ವಸಹಾಯ ಸಂಘದಕ್ಕೆಲ್ಲ ಸೇರಿದು ಈ ಒಂಜಿ ಪಟೀಲು ಬುಡ್ದನ ಕಂಡು ಬೆನ್ನೊಂದಿಲ್ಲ ಅಂಚಾದ ಈನಿತ ಈ ಒಂದು ಕಾರ್ಯಕ್ರಮ ಒಟ್ಟು ನಮ್ಮ ಬ್ಲಾಕ್ ಅಧ್ಯಕ್ಷರು ನೆತ್ತ ಬಗ್ಗೆ 2 ಪಾತ್ರ ಬಂದಿಂಕೇನಂದು ಈನಿ ಅಚ್ಚುತೇರು ಪನ್ನಂಚೆನೆ ನಮ್ಮ ಈ ಒಂಜಿ ಕೊನಾಜ ಗ್ರಾಮದ ಕಂಗುತಲ್ ಪ್ರದೇಶಡು ಒಂಜಿ 2 ಎಕರೆ ಜಾಗೆಡು ಪಡ್ಲಿತ್ತಿನ ಭೂಮಿನ ಸಾಗುವಳಿ ಮನ್ಪುನ ಒಂಜಿ నేను ఆరంభమంతేను ఎత్తు ವರ್ಷ ಅಂದು 3 ವರ್ಷ ಮಂತೊಂದು ಆರು ಪನ್ನಂಚೆಂದು ಕೊರೋನಾ ಸಂದರ್ಭ ಪರಿಸತ್ತಿಲ್ಲ ಮಾತ ಎಂಗ್ಲು ಬೈದ ಈ ಕ್ಷೇತ್ರ ಶಾಸಕ ಎಲ್ಲ ಬರ್ತದೆ ನಮ್ಮ ವಿದ್ಯಾರ್ಥಿ ಇರ್ತಾರಪ್ಪ ನಂಗೆ ಸಂದರ್ಭ ಆ ಮಂತ್ ಸಾಗೋಳಿ ಮಂತಲಿ ಈ ಸತಿ ಅಂಚತ್ತು ಈ ಸತಿ ಏಲ ಒಂಜಿ ಕಷ್ಟ ಸಂದರ್ಭ ಆಂಡ್ಲ ಅಚ್ಚುತೇರಿನ ಒಂಜಿ ನೇತೃತ್ವಡು ಈ ಒಂಜಿ 2 ನೇತ ಸ್ವಸಹಾಯ ಗುಂಪು ದಾಖಲ ಒಂಜಿ ನೇತೃತ್ವ ಮಾತ ಸೇರಿದು ಈ ಪ್ರದೇಶ ಸಾಗೋಳಿ ಮಂತೊಂದು ಉಳ್ಳೇದು ನಿಜವಾದ ಭಾರಿ ಖುಷಿ ಅವನುಂಡು ಇತ್ತೆ ಓಲದ ಓನಾಳ ತೋಜ್ಜಿ ಓಲು ಕೃಷಿ ನಮ್ಮ ಕೃಷಿ ಪ್ರಧಾನ ದೇಶ ನಮ್ಮ ವ್ಯಾಪಾರ ಅಂದು ಆನ ಇತ್ತೆ ನಮ್ಮ ಓಲ್ತುನ ಕೃಷಿ ನೇತು ಇಜ್ಜಿ ದುಂಬು ನಮ್ಮ ಹಿರಿಯಕ್ಕೆ ಅಂಚತ್ತು ಜತ್ತದ ಕಾಣಿ ಜತ್ತದ ಮನ್ಪುಣೆ ಕೃಷಿ ಚಟುವಟಿಕೆ ಒಂಜಿ ಏರುಕೊಟ್ಟು ಪಾಡ್ದು ಒಂಜಿ ನೆಟ್ ಒಂಜಿ ಕಂಡ ತೂನಾಗ ಪಾರ್ದನ ಕೇಳು ವ್ಯಾಪಾರ ನಂಗೆ ಒಂಜಿ ಪತಿ ನೆಟ್ಲ ನಮ್ಮ ಒಂಜಿ ಇಡೀ ನಮ್ಮ ಗ್ರಾಮಾಂತರ ಪ್ರದೇಶ ಒಂಜಿ ಪ್ರಾರ್ಥನ ನಂಗೆ ಕೇನುವಂತ ಸಾಗುವಳಿ ಮಂತ ಸಂದರ್ಭ ಒಂಜಿ 10 ಒಂಜಿ ಮಾತೆಲ್ಲ ಸೇರಿ ಆ ಸಂದರ್ಭದಲ್ಲಿ ಇತ್ತು ಮಾತೆಲ್ಲ ಅಕಲ ಏರು ಪತ್ತೊಂದು ಬರ್ತದೆ ಒಂಜಿ 10-15 ಜೋಡು ಏರು ಕೊಣತ್ತದು ಅಂಚೆನೆ ಮಾತೆಲ್ಲ ಒಂಜಿ 10-25-30 ಜನ ಜನಕ್ಕೆಲ್ಲ ಸೇರಿ ನೇನು ಈ ಒಂದು ಸಾಗುವಳಿ ಬಂತೊಂದಿತ್ತೇರಿ ಆನ ಇತ್ತೆ ಆ ದುಂಬದ ಹಿರಿಯಕ್ಕಲ್ಲಿ ಏರ್ಲ ಇಜ್ಜೇರಿ ಕಂಡರ ಬೇಳೆವನ್ನ ಮಗಳು ಇಜ್ಜೇರಿ ಇಡೀ ಒಂಜಿ ಅಪಗ ಸರ್ಕಾರಿ ನೌಕರರು ಇಜ್ಜಿ ಅಪಗ ಒಂಜಿ ವಿದ್ಯಾಭ್ಯಾಸ ಎಲ್ಲ ಇಜ್ಜಾನು ಮಾತ ಕೃಷಿಟೆ ಅಗಲ ಜೀವನ ಬಂದಿತ್ತು ಅಪಗ ಮಾತೆಲ್ಲ ಒಂಜಿ ಭಾರಿ ಪೊರ್ಲುಡು ನಮ್ಮ ಈ ಒಂಜಿ ಸಾಗೋಲಿ ಮಂತದ ಒಂಜಿ ನೆಮ್ಮದಿದ ಒಂಜಿ ನಂಗೆ ಜೀವನ ಇತ್ತು ಅಪಗದ ಒಂಜಿ ಜೀವನ ಬಂಡ ಒಂದು 5 ನೆನಪುನಾಗ ನಂಗಿತ್ತೆ ಭಾರಿ ಬೇಜಾರು ಖುಷಿ ಒಂದು ಬೇಜಾರು ಇತ್ತು ನೆನಪು ಇತ್ತ ಪರಿಸ್ಥಿತಿ ಓಡಿ ನಂದು ಅಪಗ ನಮ್ಮ ಜಾಯಿಂಟ್ ಫ್ಯಾಮಿಲಿ ಒಂಜಿ ಕುಟುಂಬದ ಒಂಜಿ ಕೃಷಿ ದಾಖಲೆ ಮಾತು ಒರಿ ಐಟಿ ಯಜಮಾನಿ
ಆ ಕೃಷಿಗೆ ಕುಟುಂಬದ ಒರಿ ಯಜಮಾನಿ ಇಡೀ ಆಯೆ ಪನ್ನಂಚನೆ ಇತ್ತು ಅಂಚನೆ ಮಾತೆಲ್ಲ ಸೇರಿದ ಆಯ್ ಪನ್ನಂಚನೆ ಸಾಗೋಲಿ ಆಯೆ ಬರ್ತದೆ ಪ್ರತಿ ಒರಿಯೆಲ್ಲ ಆ ಇಲ್ಲದ ಆಯೆ ಬರ್ತದೆ ಆ ಸಾಗೋಲಿ ಮಂತದ್ದು ಐನು ಭಾರಿ ಪೊಲದ ಒಂದು ಜೀವನ ಅಂಚಿನ ಕಿತ್ತೆ ಈ ಸಂದರ್ಭದ ಪನ್ಪುಂಡ ನಮ್ಮ ಈ ದೇಶ ನಮ್ಮ ಕೃಷಿ ಮಾತ ಅದು ಬೋಡು ಹಾಳಾದ ಬೋಡು ಅವಳ ಕೊನಾಜ ಗ್ರಾಮದ ಒಂತೆ ಕಂಡ ತೋಜಿನ ಎಂಕ್ಲೆಗೆ ಮೂಲ ಮಾತ್ರೆ ಈ ಬೊಲ್ಮದ ಒಂಜಿ ನಮ್ಮ ಬೊಲ್ಮಾವ ನಮ್ಮ ಪೆರಿಡೆಗೆ ಈ ನಾನು ಇದಾಗ ಇಡೀ ಮರಕಲ ಬೆಟ್ಟು ಈ ಪ್ರದೇಶದಲ್ಲಿ ಒಂತೆ ಕಂಡ ತೋಜಿನ ಬೊಕ್ಕ ಹೆಚ್ಚಿನ ದಿಕ್ಕಡು ಕಂಡ ಇಜ್ಬೋದು ತೋಟ ಅದು ಹೋಗ್ತುಂಡು ಅಂಚನೆ ಈ ಒಂದು ಸಂದರ್ಭ ಯಾನು ಪಡ್ಮಂದುಲ್ಲೆ ನೇನು ಒಂದು ಭಾರಿ ಎಡ್ಡೆ ಒಂದು ವಿಷಯ ಈ ಒಂದು ಪಡ್ಲು ಭೂಮಿ ಬುಡ್ಡ ನೇನು ಸ್ವಸಹಾಯದ ಗುಂಪು ದಾಖಲೆ ಮಾತ ಸೇರಿ ಅಚ್ಚುತ್ತರ ಒಂದು ನೇತೃತ್ವ ಒಂದು ಯಾವೊಂದುಂಡು ಮಾತ ದಿಕ್ಕಲ್ಲ ಇಂಚನೆ ಒಂಜಿ ಈ ನಮ್ಮ ಪಡ್ಲು ಬುಡ್ನ ಭೂಮಿಡು ನಮ್ಮ ಕೃಷಿ ಮಂತೊಂದು ಐದು ದುಮ್ಮದ ಒಂಜಿ ನಮ್ಮ ನೆನಪು ಅಂಚಿನ ಅಂಚಿನ ಆ ಒಂದು ಸಂದರ್ಭ ಬರಡು ಬಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಉಂಟಾರೆ ನೆರಡೆ ಕಂಡೆಂದೆ ಲಕ್ಕಿನ ಮಾಗೆ ಓ ಬಾಲೇನೆ ದೇವುಲ ಪುಂಜಾಂಡು ಓ ನೆರಡೆ ಕಂಡೆನೆ ಲಕ್ಕಿನ ಮಾಗೆ ಓ ಕೊಟ್ಟು ದೀಪಿ ಕೊಟ್ಟರೋಗೆ ಪೋಯನ ಮಾಗೆ ಓ ಬೈಲುಡೆ ನೂತ್ರ ಮುಡಿ ಕಂಡ ಓ ಬೊಟ್ಟುಡೆ ಸಾರ ಮುಡಿ ಕಂಡ ಓ ಎರ್ಕಿನ ನೀರಿನೇ ಚಿರ್ಕೈನ ಮಾಗೆ ಚಿರ್ಕಿನ ನೀರಿನೇ ಎರ್ಕೈನ ಓ ನೆರಡೆ ಕಂಡಂದೆ ಲಕ್ಕಿನ ಮಾಗೆ ಓ ನಡುವಾರ ಚವಾಡೆ ಚಿಕ್ಕಲ್ಲ ಚವಾಡೆ ಸಿದ್ಧರ ಮಂಟ ಮೆನಡೆ ಬತ್ತೇನ ಓ ಎರು ಅಪ್ಪರೆ ಯಾಪಾಲ ಎಂಕೆ ಅಸರಿಲ್ಲ ಬೆಸರಿಗೆ ಅಸರೇ ಕೊಂಡುದೇ ಬರುವರೆ ಇನೀಲ ತ್ವಜುಜೇರೆ ಅಪ್ಪೇರೆ ಒಲ್ಲೆರುಂದೆ ವಾ ಕತ್ತಲೆದ ಇಲ್ಲಿಗೆ ಕಾರ್ವಾಡಿಯೇನ ಓ ಬೊಲ್ಪುದ ಇಲ್ಲಿಗೆ ಕೈವಾಡಿಯೇನ ಈ ಒಂಜಿ ಕಂಗು ವಿತ್ತಲು ಪ್ರದೇಶಡು ಪಡಿಲು ಬೂರ್ನಂಚಿನ ಭೂಮಿನ ಕಂಡನು ಒಂಜಿ ಸ್ವಸಹಾಯ ಸಂಘ ಬುಕ್ಕ ನಾಗಬ್ರಹ್ಮ ದೇವಸ್ಥಾನದ ಸ್ವಸಹಾಯ ಸಂಘದ ಒಟ್ಟು ಸೇರಿದು ಈ ಒಂಜಿ ಭೂಮಿಡು ವ್ಯವಸಾಯ ಮಂತದ್ದು ಇನ್ನೊಂಜಿ ಇತ್ತದ ಕಾಂಕ್ರೀಟ್ ಕಾಡು ಆಪುನಂಚಿನ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ಕೃಷಿಗೆ ಹೆಚ್ಚಿನ ಒತ್ತನ್ನು ಕೊರ್ದು ಈ ಒಂಜಿ ಬೇಲೆ ಮನ್ಪುನ ಮಾತೆರೆಗ್ಲ ಧನ್ಯವಾದನ ಪನಂದುಲ್ಲೆ ಅಂಚೆನೆ ಈ ಒಂಜಿ ಇಂದತ್ತ ವಿಷಯದ ಬಗ್ಗೆ ಅಂಬೇರು ಅಚ್ಯುತಗಟ್ಟಿ ಪಂಡೇರು ಎಂಕ್ಲ ಮಾಜಿ ಅಧ್ಯಕ್ಷರು ಇನ್ನೊಂಜಿ ಮುಸ್ಲಿಂ ದಕ್ಲ ಎನ್ನ ಮಾಮಿ ನಾಕ್ಲ ಪುದಾಡಿತ್ತುಂಡು ಅಕ್ಲು ಮಾರ್ದು ಅಕ್ಲು ಒಂಜಿ ಕ್ರಿಶ್ಚಿಯನ್ ದಕ್ಲೆಗೆ ಕೊರಿಯರು ಕ್ರಿಶ್ಚಿಯನ್ ದಕ್ಲ ಅರ್ನ ಒಂಜಿ ಮಾಲೆ ಕತ್ತಡು ಉಪ್ಪುನಂತ ಈ ಭೂಮಿಡು ಒಂಜಿ ಹಿಂದೂ ದೇವಸ್ಥಾನದ ಒಂಜಿ ಆಡಳಿತ ಮಂಡಳಿ ಬುಕ್ಕ ಸ್ವಸಹಾಯ ದಕ್ಲ ಸೇರಿದು ಈ ಒಂಜಿ ಕೃಷಿ ಮಂತದ್ದು ಇನ್ನೇನೊಂಜಿ ಒಂಜಿ ಮಾತೆರೆಲ್ಲ ಒಂಜಿ ಹಿಂದೂ ಮುಸ್ಲಿಂ ಕ್ರೈಸ್ತರು ಒಟ್ಟು ಸೇರಿದು ಒಂಜಿ ಇನ್ನು ಮನ್ಪುನಂಚಿನ ಒಂಜಿ ಸಹಬಾಳ್ವೆಗಿಂದ ಒಂಜಿ ಸಾಕ್ಷಿ ಪಂಡ ತಪ್ಪ ಒಂದು ಅಂಚ ಅಂದ್ರೆ ಇಂಚೆನೆ ಈ ಒಂಜಿ ಇತ್ತದ ಕಾಲಘಟ್ಟಡು ಜವನೇರಿಕೆಯನ್ನು ಬೇರೆ ವಾಮರಟ್ಟು ಅರಿಯಾಪುನೆ ಪನ್ಪುನಂಚಿನ ಪರಿಸ್ಥಿತಿ ಆತಿನಂಚಿನ ಈ ಸಂದರ್ಭಡು ಕಂಡೋಡು ಈ ರೀತಿ ಈತ ಭಂಗಬತ್ತನ ರೈತೆ ಬೆನ್ನು ಕೊಲಿತದು ಬೆಂದ ಮಾತ್ರ ಈ ಒಂದು ಇನ್ನೆಟ್ಟು ಲಾಭದಲ್ಲ ಇಜ್ಜಿ ಇಂದೆಟ್ಟು ಅಸಲೇ ಬೈಜ್ಜಿ ಬಂಡದ ಅಚ್ಚದ ಗಟ್ಟಿ ಬಂಡಿರು ಕರ್ನ ಸರಿ ಅಂಗ್ಲಿಗೆ ಅಸಲೇ ಬೈಜಿಂದ ಅಂಚನ ಅಸಲದ ಮಾತ್ರ ಇಂದು ಲಾಭಗೋಸ್ಕರತ್ತು ಇಂಚಿನ ಒಂಜಿ ಕೃಷಿ ಪ್ರಾಧಾನ್ಯವಿನ ಈ ಒಂಜಿ ದೇಶದ ಒಂಜಿ ಸಂಸ್ಕೃತಿ ಬುಕ್ಕ ಈ ದೇಶದ ಒಂಜಿ ಮೂಲ ಕಸುಬು ಕೃಷಿ ಒರಿಯೋಡು ಪನ್ಪನ ಒಂಜಿ ಉದ್ದೇಶಡು ಮುಕ್ಕಲು ಪೂರ ಮಂತೊಂದುಲ್ಲರೆ ಅಂಚಾದ ಮುಕ್ಕಲ್ನ ಈ ಒಂಜಿ ಬೇಲೆಗೆ ಎಡ್ಡೆ ಹೊಡು ಪಂಡದ ಈ ಸಂದರ್ಭಡು ಶುಭ ಹಾರೈಸಿಂದು ರಡ್ಡು ಪಾತ್ರ ಅಂತ ಜೈ ಹಿಂದ್ ಜೈ ಭಾರತ್. ಈ ನಮ್ಮ ಕೆಳಗಿನ ಮನೆ ಕಂಗವಿತ್ತಲು ಪ್ರದೇಶಡು ಪಡಿಲು ಬುಡ್ದನ ಈ ಒಂಜಿ ಜಾಗನು ನಮ್ಮ ಕೃಷಿ ಮನ್ಪಂದಿನಂಚಿನ ಒಂಜಿ ಜಾಗ 25 ವರ್ಷದ ಮನ್ಪಂದಿನ ಜಾಗನ ಕರಿನ 2 ವರ್ಷದ ಅಂಚೆ ಎಂಕಲು ಕಾಡುದ ಲೆಕ್ಕಿತ್ತನ ಬಲ್ಲೆ ಪುರದೆತ್ತದು ಈ ಒಂಜಿ ಕೃಷಿನ ಮಂತೊಂದಿಲ್ಲ ಎಂಗಳ ನಾಗಬ್ರಹ್ಮ ಪ್ರಗತಿಪರ ಸ್ವಸಹಾಯ ಸಂಘದ ಜವನ ಇರ್ಬೇಕು ಊರ್ದಾಗಲು ಸೇರಿದು ಎಂಗಳು ಪ್ರತಿ ಪೋಯಿನ ವರ್ಷದ ಮಂತೊಂದಿಲ್ಲ ಇನ್ನಿಲ್ಲ ಐನ ಎಂಕಲು ಪಂಡ ಇನಿ ಆ ಒಂಜಿ ನಡುಪುನ ಕಾರ್ಯಕ್ರಮ ಬಂದಿತ್ತ ಈ ಜಾಗ ಸುರುಕು ಗಟ್ಟಿ ಸಮಾಜದಾಗಲಿಗಿತ್ತೇನೆ ಮಂಜಪ್ಪ ಗಟ್ಟಿಗೆ 5 ಬಕ್ಕ ಸೀದಿ ಬ್ಯಾರಿಗೆ ಬರ್ತೇನೆ ಸೀದಿ ಬ್ಯಾರಿ ಬಕ್ಕ ಪ್ರಿನ್ಸ್ ಆ ಒಂಜಿ ಸಾಗರ ಬಾರ್ದ ದನಿಕ್ ಮಾರಿದಾರೆ ಅಕ್ಕಲು ಈ ಜಾಗ ದೆತ್ತಿನಿರ್ದ ಬಕ್ಕ ಅವು ಪಡಿಲಿತ್ತೇನೆ ಈ ಪಡಿಲು ಜಾಗ ಕಾಲಿ ಉಪ್ಪೆರ ಬಲ್ಲಿ ಎಂಗಳ ಇಲ್ಲದ ಕೈತಲ್ಲಿ ಪಡಿಲು ಜಾಗ ಕಾಲಿ ಉಪ್ಪೆರ ಬಲ್ಲಿ ಬನ ಉದ್ದೇಶರು ಎಂಕಲು
ಒಂಜಿ 4-5 ಜನ ಸ್ವಸಹಾಯ ಸಂಘದ ಜವನೇರು ಸೇರಿದು ಬೆನ್ಕ ಬಂದ ತೀರ್ಮಾನ ಅಂತದ್ದು ಕರೆನ್ ರಡ್ಡೂರು ಬೆನೊಂದಿಲ್ಲ ಅಂಚ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಇನಿ ನಮ್ಮ ಕ್ಷೇತ್ರದ ಶಾಸಕರು ಮಾಜಿ ಮಂತ್ರಿಲೈನ UT ಖಾದರ್ ಬತ್ತದ ನಮ್ಮೊಟ್ಟಿಗೆ ಪಾಲು ಪಡೆದು ಈ ಒಂಜಿ ನಡುಪುನ ಕಾರ್ಯಕ್ರಮ ಒಟ್ಟು ನಂಗೆ ಸಹಕಾರ ಮಂತೇರು ದುಂಬು ಸರ್ತಿಲ್ಲ ಈ ಒಂಜಿ ಜಾಗಡು ಸುಮಾರು 350 NSS ಜೋಕುಲು ಬತ್ತದು ಕರಿನ 2 ವರ್ಷ ದುಂಬು ಈ ಒಂಜಿ ಎಂಕಲ್ನೊಟ್ಟಿಗೆ ಸೇರೊಂತೇರು ಬಹುಶಃ ಕೊರೋನಾ ಬತ್ತಿ ನಿರ್ದವರ ಇನಿ NSS ದ ಜೋಕುಲು ಕಾಲೇಜ್ ಸ್ಟಾರ್ಟ್ ಆವಂದು ನೆಡ್ದು ಬರಂದು ನೆಡ್ದು ಎಂಕಲು ಊರ್ದ ಜವಣಿಯರ ಬಗ್ಗೆ ಸ್ವಸಹಾಯ ಸಂಘದಗಳ ಬಗ್ಗೆ ಪಂಚಾಯತ್ ಸಿಬ್ಬಂದಿ ಪಂಚಾಯತ್ ಮೆಂಬರ್ನಗಳು ಮಾತಾ ಬತ್ತದ ಈ ಒಂಜಿ ನಡುಪುನ ಕಾರ್ಯಕ್ರಮ ಎಂಕಲಿಗೆ ಸಹಕಾರ ಮಂತೇರು ಅಂಚ ಈ ಒಂಜಿ ಕಾರ್ಯಕ್ರಮ ಒಟ್ಟು ಐತೆ ನಮ್ಮ ಕ್ಷೇತ್ರ MLA ಬತ್ತಲ್ಲ ನಂಗೆ ನಮ್ಮೊಟ್ಟಿಗೆ ಪಾಲು ಪಡೆದೇರು ಅರೇಗ ನಮ್ಮ ಮಾತೇನ ಬರುವುದಿಲ್ಲ ಸ್ವಾಗತ ಬಂದಿಲ್ಲ ಅವೇ ರೀತಿ ಪಂಚಾಯತ್ ಅಧ್ಯಕ್ಷೆ ಶ್ರೀಮತಿ ಚಂಚಲಾಕ್ಷಿ ಅರ್ಲ ನಮ್ಮೊಟ್ಟಿಗಿಲ್ಲರು ಅಂಚನೆ ಪಂಚಾಯತ್ ಸಿಬ್ಬಂದಿನಕ್ಕೆಲ್ಲ ನಮ್ಮೊಟ್ಟಿಗಿಲ್ಲರು ಅಂಚನೆ ಹಿರಿಯರೈನ ಮುತ್ತಕ್ಕೆ ನಮ್ಮೊಟ್ಟಿಗಿಲ್ಲರು ಅಂಚನೆ ವೇದಾವತಿ ಗಟ್ಟಿ ಪಂಚಾಯತ್ ಸದಸ್ಯರು ಅಂಚನೆ ಇಕ್ಬಾಲ್ ಕೊನಾಜೆ ಪಂಚಾಯತ್ ಸದಸ್ಯರು ಅಂಚನೆ ರವಿ ಡಿಸೋಜ ಅರ್ಲ ಬತ್ತದ ಪೋಯಿನಂಚನೆ ಅಂಚನೆ ಅಮೀರ್ ಹುಸೇನ್ ನಮ್ಮ ಕಾಂಗ್ರೆಸ್ದ ನಾಯಕ ಯುವ ನಾಯಕಿ ಅಮೀರುಲ್ಲೇರು ಅಂಚನೆ ದಯಾನಂದ ಗಟ್ಟಿ ಸ್ವಸಹಾಯ ಸಂಘ ಸದಸ್ಯರು ಯಾದವ ಬೆಲ್ಚಾಡ ಸ್ವಸಹಾಯ ಸಂಘದ ಸದಸ್ಯರು ಮಾಬಲ್ಗಟ್ಟಿ ಮಾಬಲ್ಗಟ್ಟಿ ಮುಲ್ತ ದೇವಸ್ಥಾನದ ಒಂಜಿ ಪ್ರಮುಖ ವ್ಯಕ್ತಿ ಅಂಜನೆ ಸೀತಾರಾಮ್ ಗಟ್ಟಿ ಈ ಕೃಷಿ ಮಲ್ಲ ಕೃಷಿ ಮಂತೊಂದುಲ್ಲೆರು ಅಂಜನೆ ಬೇತೆ ಬೇತೆ ಜವನೀರು ನಮ್ಮೊಟ್ಟಿಗೆ ಸೇರಿದು ಒಂಜಿ ಕೃಷಿ ಒರಿಪೋಡು ಬಂದ್ಬಿಡ ಉದ್ದೇಶಡು ನಮ್ಮೊಟ್ಟಿಗೆ ಕೈ ಜೋಡಿಸೋದಲ್ಲಿ ಆಗಲೇ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಶಾಸಕರು ಈ ಬಗ್ಗೆ ಉದ್ದೇಶ ನಮ್ಮನ್ನು ಪಾತ್ರೆ ಬಂದಕ್ಕೆ ಏನೊಂದಿಲ್ಲ. ಕೊನಾಜೆ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯ ನಾಗಬ್ರಹ್ಮ ಪ್ರಗತಿಪರ ಸ್ವಸಹಾಯ ಸಂಘ ಮತ್ತು ಕೊನಾಜೆ ಕೆಳಗಿನ ಮನೆ ಪ್ರದೇಶದ ಯುವಕರು ಹಿರಿಯರು ಮಾಜಿ ಗ್ರಾಮ ಅಧ್ಯಕ್ಷರಾದ ಅಚ್ಯುತ ಗಟ್ಟಿ ಅವರ ನೇತೃತ್ವದಲ್ಲಿ ದೇಶಕ್ಕೆ ಮಾದರಿಯಾದ ಕಾರ್ಯಕ್ರಮ ಹಮ್ಮಿಕೊಂಡಿದ್ದಾರೆ. ಈ ಒಂದು ಸ್ಥಳವು ಬಹುಶಃ ಈ ಹಿಂದೆ ಇವತ್ತು ಗದ್ದೆ ಆಗಿದ್ದರೂ ಕೂಡ ತದನಂತರ ಇವತ್ತು ಹಲವಾರು ವರ್ಷಗಳಿಂದ ಇದನ್ನು ಉಪಯೋಗ ಮಾಡದೆ ಬರಡಾಗಿ ಬಿದ್ದಿತ್ತು. ಆದರೆ ನಮ್ಮ ಮುಂದೆ ಈ ರೀತಿಯ ಒಂದು ಸ್ಥಳ ಕೃಷಿ ಸ್ಥಳ ಬರಡಾಗಿರಬಾರ್ದೆಂಬ ಹಂಬಲದಿಂದ ಅಚ್ಯುತ ಗಟ್ಟಿ ಮತ್ತು ಕುಟುಂಬಸ್ಥರ ಮಿತ್ರರು ಇದರ ಮಾಲೀಕರು ಯಾರು ಇವತ್ತು ಮಂಗಳೂರಿನಲ್ಲಿದ್ದಾರೆ ಅವರನ್ನು ಭೇಟಿಯಾಗಿ ಇದನ್ನು ಕೃಷಿ ಮಾಡಲು ನಮಗೆ ಇವತ್ತು ಅವಕಾಶ ಮಾಡಿ ಕೊಡಬೇಕು ವರ್ಷಕ್ಕೆ ಅಂತ ಹೇಳಿದಾಗ ಅವರು ಅದನ್ನು ಒಪ್ಪಿಕೊಡುವ ಮೂಲಕ ಕಳೆದ 2 ವರ್ಷಗಳಿಂದಲೂ ಕೂಡ ಬರೀ ನಮ್ಮ ಈ ಗ್ರಾಮಸ್ಥರು ಮತ್ತು ಈ ಪ್ರದೇಶ ಮಾತ್ರ ಅಲ್ಲ ಯುವಕರಿಗೂ ಕೂಡ ವಿದ್ಯಾರ್ಥಿಗಳಿಗೂ ಕೂಡ ಹೇಗೆ ನಾವು ಭತ್ತವನ್ನು ನೆಡಬೇಕು ಮತ್ತು ಆ ಭತ್ತದ ವಿಚಾರಗಳು ಏನಂತ ತಿಳಿಸಿಕೊಂಡು ಬಹುಶಃ ಇಲ್ಲಿ ಅದನ್ನು ಕೃಷಿ ಭೂಮಿಯಾಗಿ ಫಲವತ್ತಾದ ಭೂಮಿಗೆ ಪರಿವರ್ತಿಸಿ ಕಳೆದ ವರ್ಷ ಸುಮಾರು 14 ಕ್ವಿಂಟಾಲ್ ಅಕ್ಕಿಯನ್ನು ಅದೇ ಬರಡು ಭೂಮಿಯಿಂದ ಇವತ್ತು ಉತ್ಪತ್ತಿ ಮಾಡಲು ವಿಶೇಷವಾದ ಶ್ರಮವಹಿಸಿ ಅತ್ಯಂತ ಯಶಸ್ವಿಯಾಗಿದ್ದಾರೆ. ಇದು ನಮ್ಮ ಕೊನಾಜೆಗಲ್ಲ ಬಹುಶಃ ಒಂದು ರಾಜ್ಯದಲ್ಲೇ ಮಾದರಿ. ಇವತ್ತು ಭಾಳಷ್ಟು ಗ್ರಾಮೀಣ ಮಟ್ಟದಂಥ ಬರಡು ಭೂಮಿ ಏನಿದೆ ಭತ್ತ ಮಾಡದ ಇವತ್ತು ಯಾರೋ ಮಕ್ಕಳು ಇವತ್ತು ಕಲಿತು ಮಂಗಳೂರು ಅಥವಾ ಪೇಟೆಯ ಪಟ್ಟಣದಲ್ಲಿದ್ದಾರ ಅಂಥ ಬರಡು ಸ್ಥಳವನ್ನು ಮತ್ತೆ ಫಲವತ್ತಾಗಿ ಮಾಡಲಿಕ್ಕೆ ಇಂಥ ಸಂಘ ಸಂಸ್ಥೆಗಳು ಮುಂದೆ ಆಗಬಹುದು. ಆದರೆ ಯಾವ ಯಶಸ್ವಿ ಆಗ್ತದೆ ಅಂಥೇಳಿ ತೋರಿಸಿಕೊಟ್ಟು ಎಲ್ಲರಿಗೂ ಕೂಡ ಇವತ್ತು ಪ್ರೇರಣೆ ಆಗಿದೆ. ಕಳೆದ ವರ್ಷ ಕೂಡ NSSನ ಆ ಒಂದು ವಿದ್ಯಾರ್ಥಿಗಳು ಇಲ್ಲಿಯ ನಾಗಬ್ರಹ್ಮ ಪ್ರಗತಿಪರ ಸ್ವಸಹಾಯ ಸಂಘ ಊರ ಜೊತೆ ಪಂಚಾಯತ್ ಜೊತೆ ಸೇರಿಕೊಂಡು ಈ ಕೆಲಸ ಮಾಡೋ ಸಂದರ್ಭದಲ್ಲಿ ಕೂಡ ಇವ್ರ ಜೊತೆ ಭಾಗವಹಿಸಿ ಆ ಪ್ರೋತ್ಸಾಹ ಅತ್ಯಂತ ಸಂತುಷ್ಟನಾಗಿದ್ದೆ. ಈ ಸಲ ಕೂಡ ಬಹುಶಃ ನನಗೆ ಅತ್ಯಂತ ಸಂತೋಷ. ಕೊರೋನಾದ ಪರಿಸ್ಥಿತಿ ಇವತ್ತು ಭೀತಿ ಇದ್ದರೂ ಕೂಡ ವಿದ್ಯಾರ್ಥಿಗಳು ಯಾರು ಬರಲಿಕ್ಕೆ ಆಗದಿದ್ದರೂ ಕೂಡ ನಿಜವಾದ ಕೃಷಿಕರಿಗೆ ಅವರ ಕಣ್ಣ ಮುಂದೆ ಇದು ಬರಡಾಗಿ ಬಿಡುವುದನ್ನು ಸಹಿಸಿ ಅವ್ರಿಗೆ ಒಂದು ಅವರ ಹೃದಯ ಕೇಳುವುದಿಲ್ಲ ಅಂತ ಸಹ ಎಲ್ಲರೂ ಕೂಡ ಸೇರಿಸಿಕೊಂಡು ಮತ್ತೆ ಫಲವತ್ತಾಗಿ ಮಾಡಲಿಕ್ಕೆ ಹಿರಕ್ಕಿನ ಜೊತೆ ಸೇರಿದ್ದಾರೆ. ನನಗೆ ಕೂಡ ಅತ್ಯಂತ ಸಂತೋಷ ಇವ್ರ ಜೊತೆ ಸೇರಿಕೊಂಡು ಈ ಒಂದು ಕಾರ್ಯಕ್ರಮ ನಮಗೆ ಭಾಗವಹಿಸಿ ಬಹುಶಃ ಅವರಿಂದ ನಾವು ಅನುಭವ ಪಡೆದುಕೊಂಡು ನಾವು ಒಂದು ಪ್ರೋತ್ಸಾಹ ಕೊಡಲಿಕ್ಕೆ ಸರ್ಕಾರ ಕೂಡ ಇವತ್ತು ಇದನ್ನೆಲ್ಲ ಗಮನಿಸಿ ಯಾವುದೆಲ್ಲ ಪ್ರದೇಶದಲ್ಲಿ ಇಂಥ ಬರಡು ಭೂಮಿ ಇದೆಯಾ ಅದನ್ನು ಫಲವತ್ತಾಗಿ ಮುಂದೆ ತಗೊಂಡು ಹೋಗಲಿಕ್ಕೆ ಯಾವ ಸಂಘ ಸಂಸ್ಥೆ ಮುಂದೆ ಬರ್ತಾರೆ ಅವ್ರಿಗೆ ಸಣ್ಣ ಮಟ್ಟಿನ ಒಂದು ನೆರವು ನೀಡಿದಲ್ಲಿ ಬಹುಶಃ ಇವತ್ತು ಭಾಳಷ್ಟು ಈ ಭತ್ತ ಬೆಳೆಯುವಲ್ಲಿ ಕ್ರಾಂತಿಕಾರಿ ಬದಲಾವಣೆ ಆಗ್ಬೋದು ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ ಎಲ್ಲ ವಿಚಾರ ಸಂಬಂಧಪಟ್ಟಾಗೆ ನಮ್ಮ ಕೃಷಿ ಕೂಡ ನಾನು ಚರ್ಚೆ ಮಾಡ್ತೇನೆ. ಜೊತೆ ಅಚ್ಯುತ ಗಟ್ಟಿ ಅವರು ಪ್ರಗತಿಪರ ಸಂಘ ನಾಗಬ್ರಹ್ಮ ಪ್ರಗತಿಪರ ಸ್ವಸಹಾಯ ಸಂಘದ ಅಧ್ಯಕ್ಷ ಸದಸ್ಯರು, ಕೊನಾಜೆ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷ ಚಂಚಲಾಕ್ಷಿ ಅವರು, ಅದೇ ರೀತಿ ಮಾಜಿ APMCನ ನಮ್ಮ ಸದಸ್ಯರಾಗಿರುವಂಥ ಮುತ್ತಕ್ಕ ಅವರು, ಇಕ್ಬಾಲ್ ಅವರು, ಅಮೀರ್ ಅವರು, ಹಾಗೂ ನಮ್ಮ ಯಾದವ್ ಗಟ್ಟಿ, ಮಾಬಲ್ ಗಟ್ಟಿ, ದಯಾನಂದ ಗಟ್ಟಿ, ಸೀತಾರಾಮ್ ಗಟ್ಟಿ
ಮುಂತಾದ ಅಥವಾ ಬೆಳ್ಚಾಡ ಮುಂತಾದವರು ಕೂಡ ಇವತ್ತಿದ್ದಾರೆ. ಬಹುಶಃ ಎಲ್ಲರ ನಾನು ಈ ಊರವರನ್ನು ಸರ್ವಪರ ಅಭಿನಂದನೆ ಶುಭಾಶಯ ಸಲ್ಲಿಸ್ತೇನೆ.